ಆಯ್ತು ದಾಲ ತೋಜಿನಿ ಸೊಪ್ಪೆ ಜಾಸ್ತಿ ಆಯ್ತು ಸೊಪ್ಪೆ ಜಾಸ್ತಿ ಆಯ್ತು ಪೂರ ಕಾಣಲಿದೆ ಮಸಾಲ ದೋಸೆ ಗೋಳಿ ಬಜೆ ಅವು ಚಾ ತತ್ತು ಔಟ್ ಆಫ್ ಸಿಲೆಬಸ್ ಅವು ಚಾ ತತ್ತು ಮದಿಮೆ ಅಂಡ ಬೇಗ ಲಕ್ಕನ ಚಾ ತಿಕ್ಕೊಂಡು ನಂತರ ಮಿತ್ತು ಗೊತ್ತಾವ ನಾವು ಬೇಗ ಲಕ್ಕದ ಚಾ ತಿಕ್ಕು ನಲ್ಲ ದಿಕ್ಕಂದೆ मेरे सुरूप सೊಪ್ಪು ಬೋರ್ಡ್ ಕನ್ನಡ ಕೈತ ಸೊಪ್ಪು ತುಲೆ ಆಯ್ತು ದಾಲ ತೋಜಿನಿ ಸೊಪ್ಪೆ ಜಾಸ್ತಿ ಆಯ್ತು ಸೊಪ್ಪೆ ಜಾಸ್ತಿ ಆಯ್ತು ನಮ್ಮ ಉಪ್ಪು ಉಂಟ ಆ ಮೆಟ್ಟ ತೂದಿ ಮಾಡಿದ ಮೂಲ ದೋಸೆ ಮತ್ತೊಂದು ದೋಸೆ ಬರ್ತೇನೆ ದೋಸೆ ತಿನ್ಬೋದು ಒಂದು ದೋಸೆ ಅಂಜೆ ನಾಡು ಮನೋ ಅದು ಒಂದು ದೋಸೆ ಅಂಜೆ 10-15 ದೋಸೆ ಬರ್ಬಲ್ಲ ಅನ್ನ ಆಚಲ್ಲ ಬಾರಿ ಬೇಜಾರು ಬರ್ಬಲ್ಲ ಅಷ್ಟು ಖಾಲಿ ಬೊಕ್ಕ ಪೂರ ಖಾಲಿ ಆದ ಆ ಜನ ಮೈಕಿನ ಸೌಂಡಿಗೆ ಇತ್ತೀಚೆ ಮಾಡ ಸೌಂಡ್ ಪೂರ ಕಾಣಲಿದೆ ಮಸಾಲ ದೋಸೆ ಗೋಳಿ ಬಜೆ ಪರ್ದು ಪೋಡಿ ಒಂದು ಬಜೆಗೋಳಿ ಮಾಡಿ ಅಲ್ಪ ಜನ ದೋಸೆ ಈಗ ಈತು ಮೈಲೇಜ್ ಜೋ ಎಲ್ಲಿ ಮೈಲೇಜ್ ಉಂಟು ಸುತ್ತದಲ್ಲಿ ಏನೋ ಹಡಗಿದೆ ಬುಲೆಟ್ ಮೈಲೇಜ್ ಕಮ್ಮಿ MIT ಜಾಸ್ತಿ ಅದೇ ಬುಲೆಟ್ ಮೈಲೇಜ್ ಕಮ್ಮಿ MIT ಜಾಸ್ತಿ ತಿಂದು ಮುಗಿದು ಜಿಗೆ ಒಂದು ದೋಸೆ ಸರನ್ ಒಂದು ದೋಸೆ ಬೋಡತ್ತೆ ಲೆಸ್ ಅನ್ನತ್ತೆ ಅನ್ನ ಒಂದು ದೋಸೆ ಈ ನಿಂಕಲ ದೋಸೆ ಪೂರ ಖಾಲಿ ಆಪ್ ನಾನು ಬೈ ಮಧ್ಯಾಹ್ನ ಗಿಜ್ಜಿ ಕಾಂಪಿಟೇಷನ್ 2 ಜನ ಪೃಥ್ವಿಗಳ ಶರಣ ಏತ್ತಿನ ಪೇರು ದೋಸೆ ಲೆಕ್ಕದಿಲ್ಲ ಏ 6-4 ಈರ್ನ ಮೂಜದ అయినా సురకేత్ మూజు వస్తున్నా ఐదో కరెంట్ సరి వస్తుంది కదా అయినా పగ ఐదో కొంచెం లక్క రాజీ కొంచెం ఆమె పాడలేదు ఏరైనా సఫర్ అనుకోరా అదనక నంజి ಅಯ್ಯಯ್ಯೋ ಅದೇ ನಾತು ತೋರಜ್ಜಿ ಅವ ಅಂಚ ಅಂಗಿ ಬರದೋಜು ಅಂಗಿ ತಪ್ಕೊಂಡು ಅಂಗಿ ತೋರ ಆ್ಯಕ್ಚುಲಿ ಅವನಿಂಚ ಬೋಟ್ ಸೌಂಡ್ ಸೆಟ್ ரொம்ப கலஞ்சதா நீ படம் தோஞ்சி சிட்டு தஞ்சி ఆయన తూపుని ఇంక ఒక్క నామాలు అన్ని చనాలు దుంబు ఇంకలు చేపర ನಮ್ಮ ನಾರ್ಮಲ್ ಇಂಚವರಂತ
ಎನ್ನ ಪಪ್ಪ ಕಾಪಿ ಬರ್ಪುನೆ ಆರು ಬರ್ನಾಗ ಅಂಜ ಸೌಂಡು ಎಂಕುಲು ಎಂಕ್ಲು ಹಿಡ್ದಾನೆ ಬರ್ಪು ಹೆಚ್ಚಿನ ಅಂಶ ಕಾಪಿ ಬರ್ನ ಮಾತ್ರ ಬರ್ಪುನೆ ಅದು ಪಡ್ದು ಎಂಕಲ್ ಅಂತ ಹಿಡ್ದಾಗ ಎಂಕಲ್ಲ ಕಾಪಿನ ಹೊಡೆದು ನಂಜ ಬರ್ಪುಣ ನಮ್ಮ ಮಾತೆಗ್ಲ ಬರ್ಪುಂಡು ಆಗ್ತದೆ ಮಲ್ಪೊಡಾತೆ ಆಮೇಲೆ ಚೈತ್ರ ಕಾಪಿ ಜೌಪುರ ಯಾನ್ ಅಂಚಾಡ್ನೆ ಸುರು ಬಾಯಿನ ಕಿರಿಕಿರಿ ಅಂತ ಒಂದಲ್ಲ ನೀ ಇಚ್ಚಿ ನೀರು ಅಂಚಾಡ್ನೆ ಅವು ತಿನ್ನ ಸೌಂಡ್ ಆರಿಗೆ ನಮಕ ವಾಡಲಿ ಸುಖ ನಮಕ ಒಂಜಿ ಪೋದನ್ನ ಅವು ಚಾ ತತ್ತು ಔಟ್ ಆಫ್ ಸಿಲೆಬಸ್ ಅವು ಚಾ ತತ್ತು ಔಟ್ ಆಫ್ ಸಿಲೆಬಸ್ ಆಜಂತ ಇಂಕೊಂಚ ಬೇತಿರು ಇದಂತ ಬೇತಿರು ರಾಂಗ್ ರೂಟ್ ಕೆಲವು ಸರಿ ಟರ್ನ್ ಇರ್ತಾವು ಬ್ಯೂಟಿಫುಲ್ ಚಾ ಏಜಿದ ಪ್ರಾಬ್ಲಮ್ ಇತ್ತು ಅವತ್ತಿನ ಒಂಜಿ ಬುಡ ಅವೇ ಬಡಿತು ಓಕೆ ಇಲ್ಲಿ ದೊರೆಯುತ್ತದೆ ಅಲೆ ಪೃಥ್ವಿ ಅಲೆ ನಾನೇ ತಂಟೆಗೆ ದಾದಾ ತಿದ್ಯರ ಇನ್ನು ಪಾರ್ಸಲ್ ಬರ್ತದೆ ಕ್ಲೌಡ್ ಸಿಟಿ ಗಣೇಶನ್ ಹಾಕ್ತೇವೆ ಇದು ಗಡಿ ಗಡಿ ಫುಡ್ಕೇನೊಂದು ವೈಜ್ ಇದೆ ಐಜ ಕಾಣೆ ಟೆಂಟ್ ದೆಪ್ಪು ನಂಗೆ ನೆನ್ ನೋಡಿತ್ತು ಬರ್ಚಾಮ ಫುಲ್ ದೇತ ನೋಡ ನಿಜ ಬಯ್ಯಗಾವ ಬಯ್ಯಗಾವ ಹೌದಾ ಅದೇ ಬಲೆನಾ ಬೇರೆ ಹೆಸರು ಅಂತಾರೆ ಮೇಲೊಂದು ಜನವಾಡ ಹೋಟೆಲ್ ರೀ ಚಕ್ಕಲಿಂಡು ಚಕ್ಕಲಿಂಡು ಚಕ್ಕಲಿ